ಹೆಚ್ಚಾನ ಇಲ್ಲಿ ಒಂಜಿ ಕುಜ್ಜದ ಪೊಡಿ ಪಾಡ್ದ ಒಂದು ಪೀಸ್ ಉಂಡು, ಒಂಜಿ ಪೀಸ್ ಉಂಡು. ಅವನಿಗೆ ಚೂರು ಪೊಡಿ ಪಾಡ್ದ ಒಂಜಿ 4 ಮುಂಚಿ 1 ಟೀ ಸ್ಪೂನ್ ಸಾಸಿವೆ ಬೊಕ ಒಂತೆ ತಾರಾಯಿ ಒಂದು ಪಜ್ಜಿನ ಕಡೆ ಓಡು ಮಿಕ್ಸಿರ್ ಕಡೆ ಗೈಸ್ ನೈಸ್ ಕೊಡ್ತಿ ತರಿ ತರಿಗೆ ಮೂರ್ದು ಪೂರ ರೆಡಿ ಆಡಿಸೆ ಚೆನ್ನೈಸೆ ಬೇರೆ ದಿಕ್ಕ 2 ಕಡೆ ಬೇಸೊಪ್ಪು ತೆನೆ ರಂತೆ ಬೆಲ್ಲ ಈಗ ಚೇಪೆ ಎತ್ತು ಬೋಡ ಆತ ಪಡಂದೆ ಉಪ್ಪು ಅಂಚನೆ ಒಂಜಿ ಲೋಟ ನೀರ್ಲ ಪಾಡೋಡ ಇಂಕ ಪಂಡ್ರೆ ನೆನಪಿಜ್ಜಿ ಬೊಕ ಪುಳಿತ ನೀರು ಪಾಡ್ದು ಬೇಯರೆ ದಿಕ್ಕ ಇಸೆ ಬೇಯ್ತಂತಲೇ ಅಂಟೆ ಅಂಚನೆ ಕಡೆದಿತ್ತಿನ ಮಸಾಲೆ ಎಲ್ಲ ಪಾಡ್ಗ ನೀರು ಪಾಡದೇನೆ ಕಡೆದಿನಿ ಮಿಕ್ಸ್ ಮಲ್ಪುಗ ಒಗ್ಗರಣೆ ಕೊಲ್ಕ ಈಗ ತಾರದ ಎಣ್ಣೆನೇ ಪಾಡಲಿ ಬೊಕ್ಕುಲ ಎಣ್ಣೆ ಪಾಂಡೆ ಆ ಸ್ಮೆಲ್ ಬರ್ಪುಜಿ ಒಂದು ಡೆಡ್ ಪರಿಮಳ ಬರ್ಪು ಅಂಚೆನೆ ಬೇಸೊಪ್ಪು ಅಂಚನೆ ಚೂರು ಹಿಂಗು ಸುಕ್ಕ ರೆಡಿಯಾಡು ಗುಜ್ಜದ ಒಂದು ರಡ್ಲ ಎಣ್ಣೆ ಬಡ್ರೆ ನಗಲ ಸ್ಟೈಲ್ ಮಲ್ದಿನಿ ಸಾಂಬಾರ್ಲ ಗುಜ್ಜೆ ಪೊಡಿಲ ಉಪ್ಪ ಇಸೆ ಒಂದು ಟೇಸ್ಟ್ ತೂಕ ಸೂಪರ್ ಅಂತಂದು ಅಂಚನೆ ಎಂತಲೇ ಒಣಸ ಮಲ್ಪುವ ಅಂಚನೆ ನಿಮಗೆ ಒಂದು ವಿಡಿಯೋ ಇಷ್ಟ ಆಗಿನಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು.